ನಮ್ಮ ನೀಕ್ಷ ಸೆಕೆಂಡ್ ಕೊಟ್ಟು ಬಂದೆ ಸೆಕೆಂಡ್ ಕೊಡ್ಲಪ್ಪ ಸೆಕೆಂಡ್ ಮತ್ತೆ ಬಗ್ಗೆ ಉಂಡುತ್ತದೆ ಬಿರಿಯಾನಿ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನ್ನು ಇಂಕ್ಲು ವಿಟ್ಲಕ್ಕೆ ಬಂದಿಲ್ಲ ಗೈಸ್ ಯಾನ್ಲ ಅಮ್ಮಲ ಇನ್ನು ತನುಷ್ಕನ ಬರ್ತಡೇ ಅಂಚ ಅದು ಸೆಲೆಬ್ರೇಷನ್ ಉಂಡಿಗೆ ಲೆತ್ತಿದ್ದೀರಿ ಅಂಚ ಯಾನ್ಲ ಅಮ್ಮಲ ಪಿತಾಡ್ತ ನನ್ನ ಪೋಪು ನಿಂಕ್ಲು ತಗೊಂಡಿಪ್ಪಲ ಬ್ಲಾಗ್ ನನಗೆ ಡ್ರೆಸ್ ಕೊಡ್ತಾರೆ ಡ್ರೆಸ್ ಶಾಪ್ ಒಂದಿಲ್ಲ ಡ್ರೆಸ್ ತಿಕ್ಕೊಂಡು ನಮ್ಮ ಪುತ್ತೂರು ಇಟ್ಟೆ ಗೈಸ್ ಎಡ್ಡೆ ಡ್ರೆಸ್ ಇಟ್ಲಾಗೆ ತಿಂಕ್ಲು ಫೋನ್ ಇಲ್ಲ ಬರ್ತ್ಡೇ ಗಾರ್ಲಿಕ್ಕಿಲ್ಲ ಹಾಯ್ ಬನ್ನ ಓ ಮದ್ರಂಗಿ ಇರೋದು ಇತ್ತಲ್ ಮಾರೆ ಏರಿತ್ತನೆ ಏರಿದಿತ್ತನೆ ಸೋಲೆ ಡೆಕೋರೇಷನ್ ಅಂತೀರಿ ಡೆಕೋರೇಷನ್ ಏರ್ನ ಇಂದನ ಬಲ್ಲ ಡೆಕೋರೇಷನ್ ಇತ್ತು ಪಲ್ಲೆ ಸೋಲೆ ಕಬಾಬ್ ಕಾಯಿ ಒಂದು ಮಮ್ಮಿದ ಫೋಟೋಶೂಟ್ ಅವನುಂಡು ದೆಪ್ಪುದಿ ಸೆಲ್ಫಿ ತುಲೆ ಗೈಸ್ ತುಲೆ ಕೇಕ್ Happy birthday to you. Happy birthday to you. ತುಲೆ ಕೇಕ್ ಕಟ್ಟಿಂಗ್ ನಿತ್ತ ಫೋಟೋಗ್ರಾಫರ್ ಇಂಬೇರೆ ಪ್ರೇಕ್ಷಾ ಮತ್ತೆ ಬಗ್ಗೆ ಉಂಡುತ್ತದೆ ಬಿರಿಯಾನಿ ಸುಕ್ಕ ಕಬಾಬ್ ಗ್ರೀನ್ ಮಸಾಲ ಕೆತ್ತಿದ ಉಣ್ಣು ಪೋ ತುಲೆ ತನುಷ್ಕ ಗಿಫ್ಟ್ ತಿಕ್ಕದುಂಡು ಓಪನ್ ಅನ್ಪು ಅಂಕಿತನೇ ಕೊಡ್ತಾನೆ ಅವು ಇದು ಎಂಕ್ಲ್ನ ಬೇತೆ ಬೊಕ್ಕೊಂಜಿ ಇಂಡಿಯರ್ ನಮ್ಮಿ ಮಲ್ಲ ಇಜ್ಜ ಪ್ಯಾಂಟ್ ತೂಲೆ ನಮ್ಮ ದನ್ವಿ ಸೈಕಲ್ ಬಿಡೊಂದು इससे निकले तो गुड्डू लेने तुले ना मनीक्षण तुले निक्षा मुंदुलेगे निक्षा मुंदुले
ತೂಲೆ ಮುನ್ನು ತೂಲೆ ನಮ್ಮ ನೀಕ್ಷನ್ ತೂಲೆ ನೀಕ್ಷ ತೂಲೆ ಮಲ್ಲ ಚಾ ಬರೋದಿಲ್ಲ ಒಂದು ಬಿನ್ನೆ ರತ್ನಾಗ್ಲೆ ಚಾ ಕೊಡ್ತಿದ್ದಾರೆ ಹೊರಿಯಾಲ ಅಯ್ಯಿಂದ ಅಯ್ಯಗ್ ಮಲ್ಲ ಪೋಪ್ನಾಲ್ ಉಳ್ಳಾಲದಾಲು ಪೋಪ್ನಾಲ್ ಅವು ಕೊಡ್ತಿಂಕ್ ಯಾ ಮಾಡೇ ಪುರ ಬರ್ತೀನಿ ನೀಚು ಬಿಕ್ಕುನೆ ತೂಲೆ ನಮ್ಮ ನಿಕ್ಷನ್ ತೂಲೆ ನಿಕ್ಷ ಹಾಯ್ ಬಲ್ಲಪ್ಪ ಹಾಯ್ ಹಾಯ್ ನಿಜಾಯ್ ನಿಜಾಯ್ ನಿಕ್ಷಂಗ್ಲೆಲ್ಲಡೆ ಬರ್ಪಲ್ಲ ಒಂತ ಸಮಯ ಬುಕ್ಕ ನಮ್ಮೊಟ್ಟಿಗೆನೆ ಅಷ್ಟಪ್ಪ ತುಲೆ ನಮ್ಮ ನೀಕ್ಷ ಸೆಕೆಂಡ್ ಕೊಟ್ ಬಂದೆ ಸೆಕೆಂಡ್ ಕೊಡ್ಲಪ್ಪ ಸೆಕೆಂಡ್ ಸೆಕೆಂಡ್ ಕೊಡ್ಲೆ ಸೆಕೆಂಡ್ ಕೊಡ್ಲೆ ಸೆಕೆಂಡ್ guys engla birthday party mata amit engla kokunu bye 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 nana next year na birthday indu appaga birthday nana next year na ಧನ್ಯನಾ ಮೇಘ ಜೂನ್ ಜೂನ್ ಒಂಜೆಗೆ ಧನ್ಯನ ಹಸ್ಬೆಂಡ್ ನ ಬಟ್ ಗ್ರ್ಯಾಂಡ್ ದಾಲಜ್ಜಿ ಐಕೆ ಮುಲ್ಪ ತೋಟ ಸಂಕಟ ಒಂಜಿ ಸರ್ಪ್ರೈಸ್ ಕೊಡ್ರೆ ಸರ್ಪ್ರೈಸ್ ಕೊಡ್ರೆ ಕಾಸಿ ಜತಾಯ ನಾನು ಕೆಲಸ ಗೊತ್ತು ನನ್ನ ಕೊಡ್ತಾನೆ ಕೆಲಸ ನಾನು ಒಳ್ತಿಕೊ ಅವು ಕಂಡದ ಕೊರೋಡು ಸರ್ ಇಂಥ ಜನ ಎಲ್ಲಿ ಸಿಗ್ತಾರೆ ನಿಮ್ಗೆ ಹೊಡಿರಿ ಚಪ್ಪಾಳೆ ಹೊಡಿರಿ ಕಂಡದಿತ್ತು ನವೆಂಬರ್ ಉಂಟು ನವೆಂಬರ್ ಓದ್ತಾರೆ ಒಟ್ಟಿಗೆ ಉಂಟು ಮಸ್ತ್ ಜನ ಬಲ್ಲ ನವೆಂಬರ್ ನೀಕ್ಷಣ ನವೆಂಬರ್ ನೀಕ್ಷಣಲ್ಲ ಎನ್ನಲ್ಲ ಒಂದೇ ದಿನ ಬರ್ತದೆ ನವೆಂಬರ್ 14 ನನ್ನ ಎನ್ನ ಇಲ್ಲ ಗಮ್ಮತ್ ಮಾಡ್ತಾರೆ ರಗಾಲಿಜ್ಜದ ಬಲಿ ಬಲ್ ಗಮ್ಮತ್ ಮಾಡ್ಬಾರ್ದು ಅಟ್ಟಿ ತೀರ್ಕೊಂಡು ಆಲ ಮಗಲಿಗ್ಲ ಬರೋದುಂಡು ವರ್ಷ ಬರೋದುಂಟು ಬಾಯ್ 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 ಪ್ರತಿಮಾ ಬಾಯ್ ಬಾಯ್ ಕೇರಿಂಡಿಗೆ ಖಂಡಿತ ಗೊತ್ತಿಂಚಿ ಐಕ್ಯ ಬನ್ನಿ ಅಲ್ಪ ದೀದಿಯರ ಬಲ್ಲಿ ಬಂದ ವರ್ಷ ಬರ್ತದು ನವಿಲು ಮಾತ ಮರಟು ಕುಲ್ಲದ ಉದ್ದೊಂಜಿ ಗರಿತ ನವಿಲುಂಡು ಅವು ಅಂಚಿ ಸೈಡ್ ಉಂಡಿಗ್ಲೆ ತೋಜಿ ರೀಚ್ ಆಯ ಈತೇನಿತ ವ್ಲಾಗ್ ಎಲ್ಲೆ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನಿ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೆಯ್ಟ್ ಮಾಡ್ತೀನಿ ಬಾಯ್ ಬಾಯ್